ಹಾಯ್, ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ. ಯಾನು ಉಜಿರಡುಲ್ಲೆ ಗಂಟೆ ತಾನು ಗೊತ್ತಿದೆ 4:30 ಅವನು ಬತ್ತಂದು ಕಾಂಡೆ 4:30 ಗಂಟೆ ಅವನು ಬತ್ತಂದು ತೋಜುಂಡು. ಯಾನು 4 ಗಂಟೆಗೆ ಲಕ್ಕದೆ ಬೆಂದಿರೋದು ಸೂಪ್ ಆಡು ಒಂದಿಲ್ಲೆ ಸೂಪ್ ಹೊತ್ತುಂಡು. ಅಕ್ಕ ಉಲಾಯ್ಡು ಏನು ಅರಿ ಗ್ರೈಂಡ್ ಮಾಡ್ತೊಂದ್ಲೇರು ದೋಸೆಗೆ ಕಾಂಡೆಗೆ ಎಂಕ್ಲಿಗೆ ನೀನು ದೇವಸ್ಥಾನ ಪಾರಂಡು ಅಂಚ ಬೇಗ ಲಕ್ಕದು ಬೇಗ ಪಿದರೋಡು ಬಂದು ಪಿದಾರ್ದು ಪೂರ ಅದು ಎದ್ದು ಕೊಡ್ತಾ ಉಂಟು. Hi guys, alam ko Mama, video ಮಾಡ್ತಿದ್ದೀನಿ. ಯಾ 4 ಗಂಟೆಗೆ ಹಾಕಿದೆ. 4 ಗಂಟೆಗೆ ಹಾಕಿದ್ದು ಅದಕ್ಕೆ ಬೆಂದ್ರೆ ರಪ್ಪ ಬೆಂದ್ರೆ ಸುವಾಡ್ನಿ ಇತ್ತ ಗಂಟೆ ಆಜಿ ಕಾಲ ಪಿದಾರ್ದ ಪುರಾಣಗೆ ಆಜಿ ಕಾಲ ಪಿದಾರ್ದ ಪೋವಂದಿಲ್ಲ. ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಪಿದಾಡ್ನಿ ಇನ್ನು ಸಂಕ್ರಮಣ 15 ಆದಿತ್ಯವಾರ. ನಮ್ಮ ಅಂತೇಳಿ ಎಂಕುಲು ಮುಲ್ಪ ರೋಡ್ ಸೈಡ್ಗೆ ಬತ್ತ ಎಂಕುಲು ಪಂಡ ಬಸ್ ಡೆಪೋಪ್ ನಂಚ ರಿಕ್ಷಾಡ್ ಉಜಿರೆ ಪೇಟೆ ಮುಟ್ಟ ಉಜಿರೆ ರಿಕ್ಷಾಡ್ ಪೋಯಿ ಪಂಡು ಇಲ್ಲಿ ಬತ್ತ ರೋಡ್ ಸೈಡ್ಗೆ ಉಜಿರೆ ಪೇಟೆಗೆ ಬತ್ತ ರಿಕ್ಷಾಡ್ ಬಸ್ ಪೋಪುನ ದೊಡ್ಡಮ್ಮನ ಅಂಕಲು ಪೂರ ಬರ್ರೊಲ್ಲೇರು. ದೊಡ್ಡಮ್ಮ ಬೊಕ್ಕ ಮೆಗ್ದಿನ ಕಂಡನಿ ಮತ್ತು ಅಕ್ಲು ಸುಮಾರು ಜನ ಬರ್ರೊಲ್ಲೇರು. ಅಂಚ ಮುಲ್ಪ ಒಂಚೂರು ಉಂತುದ ಧರ್ಮಸ್ಥಳಕ್ಕೆ ಬತ್ತೆ ಎಂಕುಲು ಧರ್ಮಸ್ಥಳ ಬಸ್ ಡಿಕ್ಲೋ ಉಂಡ ದೇವಸ್ಥಾನದ ದ್ವಾರ ಫುಲ್ಲು ಲೈಟಿಂಗ್ಸ್ ಕಾಲು ದೀಪ ಭಾರಿ ಪುರುಳು. ಸೋನು ಸುಬ್ರಹ್ಮಣ್ಯ ಬರ್ತಿದ್ಯಾ ಸೋನು? ನಂಗಳು ಸುಬ್ರಹ್ಮಣ್ಯಕ್ಕೆ ಬತ್ತಾ ಮಕ್ಳೇ ಪೂರ ಮೀ ಓಡಿಗೆ ಸುದೇಟ್ ಕಂಚ ಪೂರ ಪೋಂದುಲ್ಲೇ ನಮ್ಮಲ್ಲ ಪೋಯಿ ಅಂದು
ಮೀನು ತುಳಿತು ಮಲವಲ್ ಈ ರೈನಿದೆ ಪತ್ತನ ಸೀರೆ ಮೀನ್ ದಾಳ ಮಲ್ಪುಜಿ ಪೋ ಅಲ್ಲ ದೊಡ್ಡ ಕುಲೊಂದ ದಾಳ ಮಲ್ಪುಜಿ ಮಾರಯ್ಯ ಓಂಬೆ ತಿರ್ತು ಪೊಂಬೆ ಅಲ್ಲ ಆಂಟಿ ಜತ್ತನ ಏಯ್ Jangan Jawa setine marah di. Sudah mie pura bata, yang kalian mie itu siapa pura mie, bagi tak pura devastana konula. ದೇವಸ್ಥಾನದ ಫುಲ್ಲು ರಶ್ ಉಂಡು ಇಲ್ಲಿ ಕಾಸ್ಟ್ಲೆಸ್ ಪೂಜೆದಂತ ಅಲ್ಪ ಬತ್ತಿದ ಫುಲ್ಲು ರಶ್ ಉಂಡು ವಿಡಿಯೋ ಮಲ್ಪ ರಿಜ್ಜಿ ತೋಜುಂಡು ಅಂಡಲೆ ನಾನು ಚೂರು ಮಲ್ತೊಂದುಲ್ಲೆ ಬೆಳ್ಳಿ ರಥ ಫುಲ್ ಮಸ್ತ್ ಬಂಡ ಮಸ್ತ್ ರಶ್ ಉಂಡು ವನಸ್ಸಿಗೆ ಹೋಗ್ನ ವನಸ್ಸಿಗೆ ಹೋಗ್ನ ಇಪ್ಪತ್ತಿ ಪ್ರಸಾದ ದೆತ್ತೊಂದು ಎಲ್ಲ ನಮಗೆಲ್ಲ ಇಂಚಿ ಬತ್ತ ಪಿದಾಯಿ ಅಪ್ಪ ಪೂರ ಕೆಲವರು ದೇವಸ್ಥಾನದಲ್ಲ ಎಲ್ಲೇರು ಕೆಲವರು ಪಿದಾಯಿ ಪೋಯೇರು ನಂಗೆ ನಿಪ್ಪಲ್ಲ ಮನಸ್ಸಿಗೆ ನನ್ನ ಪೋಡಾತಿ ಫುಲ್ಲು ರಶ್ ಪಿದಾಯಿ ಎತ್ತು ಜನ ಉಂಡು ಅಂಚನೆ ಉಲ ಇಡ್ಲ ಮಸ್ತ್ ಜನ ಉಳ್ಳೇರು ಪಿದಾಯಿ ಇಡ್ಲ ತುಳು ಎತ್ತು ಜನ ರಶ್ ಉಂಡು ಮಸ್ತ್ ರಶ್ ಉಂಡು ಪಿದಾಯಿ ಇಡ್ಲ ಫುಲ್ಲು ಎಂಕ್ಲಿಂಚಿ ಪಿದಾಯಿ ಬತ್ತ ಎಲ್ಲ ನಿಮಗೆ 4 ಜನ ದೇವಸ್ಥಾನದಾಗ ಐಡಿಯಾ ಉಳ್ಳೇದು ಅಪ್ಪು
बोलर अक्का ಗಂಟೆ ನಾಲ್ಕು ಇದು ಕೊಟ್ಟಲ ದೇವಸ್ಥಾನ ಇಲ್ಲ ನೆನಪಿದಾಡ್ನ ಮಾತೆರೆಗಳ ಬಚ್ಚಿದ್ರೆ ತಿರುಗಿ ತಿರುಗಿ ಹಾಯ್ ಸೋನು ಹೌ ಆರ್ ಯು ಭಜನಾ ಕಾರ್ಯಕ್ರಮ ನೆರವೇರಿರುವುದು ಈಗ ಶ್ರೀ ಅಯ್ಯಪ್ಪ ಭಜನಾ ಮಂಡಳಿ ಪೂರ ಪಿದಾಡಿಯರ್ ಊರುಗು ದೊಡ್ಡ ಬರ್ಪು ಜೇರಿಗೆನಾ ಅರಪುಲ್ಲ ಭಜನೆ ಉಂಡೆಲ್ಲೆ ಮುಟ್ಟ ಗಂಟೆ ಆಜಿ ಪತ್ತಾಂಡು ಧರ್ಮಸ್ಥಳಕ್ಕೆ ಬರ್ತಿದ್ಯ ಲೈಟಿಂಗ್ಸ್ ತೋಜು ಬರ್ಚು ಒಳ್ಳೆ ಅವನೇಕ್ಲಿಂದಾನೆ ಪೊತ್ತಾದ ಜೇರು ಅವೈತದಾನೆ ಪಾಡ್ದು ಜೇರು ಆ ಬಾರಿ ಸೊಪ್ಪು ತೋಜು ಹಾಂ ಲೈಟ್ ಬಾಡಿಯರ್ ಮೇಲೆ ಲೈಟಲ್ಲ ಅವೈತ ಲೈಟ್ ಇತ್ತು ಬಾಡಿಯರ್ ಓನೆತ್ತ ವಸ್ತು ಪ್ರದರ್ಶನದಲ್ಲಿ ಹಾಂ ಆ ಪೊರ್ಲುಂಡು ತುಲ ಎತ್ತು ಪೊರ್ಲುಂಡು ದೀಪೋಗ್ಲ ಬತ್ತಿಲ್ಲ ಕಾಂಡ ಅವಾಯ್ತು ಗಿಡ ಅತ್ತ ಬರ್ಚಿದಾಯ್ ₹100 ಪೂತ ಗಿಡ ಹಾಂ ಅಯ್ಯೋ ನೀ ಜವಸ್ತೇನೆ ನಡ ದುಡ್ಡು ಏನು ನಾನು ಲೈಟಿಂಗ್ಸ್ ಇತ್ತು ಎಷ್ಟು ಹೋಗಿ ಬರ್ಕೊಂಡು ನೆಟ ಬರ್ಪು ಜರ ನಿಕ್ಲೆ ಬರೋಡು ಮೂಲ ಎಡ್ಡಂಡು ತೂವಾರ ಅಲ್ಪ ವಸ್ತು ಪ್ರದರ್ಶನದಲ್ಲಿ ಆಯ್ಕಿಪ್ಪುಂಟು ತೂವರ್ ಹಾಂ ಅಲಾವು ಅವಳು ಎಡ್ಡೆಂಟು ತೂವರ್ ಹಾಂ ಅವು ಒಂಜಿ ಬಾರಿ ಪೊರ್ಲು ಹೋಜಿನ ಸಾ ಕಾಲ್ ದೀಪ ಎತ್ತು ಪೊರ್ಲು ತೋಜಿನ ದೀಪ ಛೇ ಹಾಗೆ ಪಾನ್ ಬಂದಿಲ್ಲ
ನೋಡಲು 2 ಕಣ್ಣು ಸಾಲದಿಗೆ ಅಷ್ಟು ಸಖತ್ತಾಗಿ ಮಾಡಿದ್ದಾರೆ. ಜಿನ್ನಲ್ಲ ತೂವಾರ 2 ಕಣ್ಣು ಯಾವ ಜಿಜಿನ್ನಲ್ಲ ಅಷ್ಟು ಶೋಕ್ ಮಾಡ್ತೀರಿ ಸೂಪರ್ ಆಗ್ತದೆ ಮಾತ್ರ. ಆಜಿ ಗಂಟೆಗೆ ಬತ್ತೆತ್ತು ನೂನೆ ನಿದಿತ್ತೆ ಬಸ್ಸು ಅಂಚನ ಆಜಿ ಗಂಟೆಗೆ ಬತ್ತು ಎತ್ತು ಕೋಡೆ ಪಾದಯಾತ್ರೆ ಇತ್ತಂಡು ಈ ಪೊರ್ತುಗು ರಶ್ಶು ಜನನೇ ಜನ ಇತ್ತು ಕೋಡೆ. ನಾನು ಈ ಸರಿ ಬತ್ತಿಚ್ಚಿ ಪಾದಯಾತ್ರೆಗೆ ಧರ್ಮಸ್ಥಳ ಅಪ್ಪಗೂ ಬಚ್ಚಂಗ ಇದೆ ತೋರಿಸಿದ್ದು ಗೋಪ ada ada udah foto ada mau lihat berani parlo nande mau lihat foto aku nande ini udah par bacol ಒಳ್ಳೆಯರನ್ನ ಕೊಟ್ಟು ಮಾಡುವಂತೇನು ಆಜಿ ಕಾಲ ನಗನ ಜನ ಒಂದು ಲೆಂಚರ ಜನ ಒಂದು ದೊಡ್ಡಮ್ಮ ಅವಳು ಹೋಗ್ತಿ ಹೋಗಿದೆ. ಮೊಲಿತ್ತೆ ಬರ್ತದೆ ವಿಡಿಯೋ ಕಾರ್ಯ ಇಜ್ಜಲ್ಲಿ